ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 1/10/23 ಬುಳ್ಪುದ ಮುರುಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರುಳಿ ಆದುಂಡು 31/12 ಸೊನ್ಪತ್ತೈನ್ ಮಧುಬನ. ಡೈಮಂಡ್ ವರ್ಷಡು ಪರಿಸ್ಥೆಯಾದ ಬಾಪ್ತಾದನ ಛತ್ರಛಾಯೆ ಅಂಚೆನೆ ಪ್ರೀತಿದ ಅನುಭವ ಮಲ್ಪುಲೆ. ಇನ್ನು ವಿಶ್ವಡು ಸತ್ಯವೈನ ಡೈಮಂಡ್ ಸಮಾನ ಉಜ್ವಲ ಆದ ಮಲ್ಪುನ ಪ್ರಕೃತಿಲ ಸಹ ಡೈಮಂಡ್ ಸಮಾನ ಕಂಗೊಲಿಸುನಂಚ ಮಲ್ಪುನ ವಿಶ್ವದ ಆತ್ಮಡು ಎಂಕ್ಲ ಡೈರೆಕ್ಟ್ ಸಂಬಂಧಪುನ ಪಂಡ ಜೋಕ್ಲೇನು ಡೈಮಂಡ್ ಮಲ್ಪುನ ಅಂಚೆನೆ ಜೊತೆ ಜೊತೆಟ್ ಹೊಸ ವರ್ಷದ ಜೊತೆಟ್ ಹೊಸ ಯುಗ ಹೊಸ ವಿಶ್ವನು ಸ್ಥಾಪನೆ ಮಲ್ಪುನ ಬಾಬಾ ಡೈಮಂಡ್ ಆಪುನ ಜೋಕ್ಲೇನು ತೂವೊಂದುಲ್ಲೆರ್. ಸಾಕಾರ ಸ್ವರೂಪೊಡ್ಲ ಬಾಬನ ಎದುರುಡು ಏತ್ ಡೈಮಂಡುಲು ಮೆನ್ಕೊಂದುಂಡು. ಅಂಚೆನೆ ವಿಶ್ವದ ಮೂಲೆ ಮೂಲೆಡ್ಲ 4 ಕಡೆ ಪ್ರಕಾಶ ಆಪುನಂಚಿನ ಡೈಮಂಡ್ನು ತೂವೊಂದುಲ್ಲೆರ್. ಮಹಾತಿರ್ನಲ ಮಸ್ತಕುಡು ಪ್ರಕಾಶ ಆಪುನಂಚಿನ ಆತ್ಮರೂಪಿ ಡೈಮಂಡ್ ಏತ್ ಶೋಭೆ ಆಪುಂಡು. ಎದುರುಡು ಪ್ರಕಾಶ ಆಪುನಂಚಿನ ಆತ್ಮರೂಪಿ ಡೈಮಂಡ್ ಅಂಚೆನೆ ಈ ತೊಂಜಿ ಸಂಘಟಿತ ರೂಪುಡು 4 ಕಡೆ ಡೈಮಂಡ್ ತೂಪುನೆಟ್ ದೃಶ್ಯ ಏತ್ ಪ್ರಿಯಾದುಪುನು. ಇಂಚ ಈ ಸಂಘಟನೆ ಏರ್ನಾದುಂಡು ಡೈಮಂಡ್ದಾದುಂಡತ್ತೆ ನಂಬರ್ ವಾರ್ ಆದುಪ್ಪು ಆಂಡಲ ಸಹ ಪ್ರಕಾಶ ಆವೊಂದುಲ್ಲೆರ್. ಪ್ರಕಾಶ ಕೊರ್ಪುನ ಡೈಮಂಡ್ದ ಸಭೆ ಬಾಬನ ಎದುರುಡು ಉಂಡು. ನಿಕುಲ್ಲ ಸಹ ಎಂಚಿನ ತೂವೊಂದುಲ್ಲರು ಡೈಮಂಡ್ ತೂವೊಂದುಲ್ಲರತ್ತೆ ಅತ್ತುಂಡ ಶರೀರನು ತೂವೊಂದುಲ್ಲರು. ಅಜುಪತ್ ಮೂಜಿ ಜನ್ಮುಲ್ಲ ಶರೀರನೇ ತೂತರು. ಆಂಡೆತ್ತೆ ಶರೀರುಡು ಪ್ರಕಾಶಿಸುವನಂಚಿನ ಡೈಮಂಡ್ ಗೋಚರ ಆಪುನತ್ತೆ ಅತ್ತುಂಡ ದೆತುದಿಯೊಂದುಲ್ಲೆ ಪಂಡ ನಿಕುಲೈನ ಸಂಪೂರ್ಣವಾದ ತೋಜಂದುಲೆಕ್ಕೊಂಡು ಆಯ್ನೆರ್ದವರ ಒಂಜೊಂದ್ಸರಿ ತೋಜುಂಡತ್ತೆ ಒಂಜೊಂದ್ಸರಿ ತೋಜಂದುಪ್ಪುಂಡತ್ತೆ. ಇಂದು ಡೈಮಂಡ್ ಜುಬುಲಿ ಆದುಂಡು. ಜುಬುಲಿಡು ಎಂಚಿನ ಉಪ್ಪುಂಡು. ಜುಬುಲಿಡು ಎಂಚಿನ ಅಲಂಕಾರ ಮಲ್ಪೆರ್. ಇತ್ತೆದ ಸಮಯಡು ವೆರೈಟಿ ಲೈಟ್ದ ಅಲಂಕಾರ ಹೆಚ್ಚಾದುಪ್ಪುಂಡು. ನಿಕುಲ್ಲ ಸಹ ಬ್ರಕ್ಷಡು ಅಲ್ಪ ಅಲ್ಪ ಲೈಟ್ನು ಸಜ್ಜುಗೊಳಿಸವುದುಲ್ಲರತ್ತೆ. ಅಂಚೆನೆ ಡೈಮಂಡ್ ಜುಬುಲಿ ಆಚರಣೆ ಮಲ್ಪುನಂತೂ ಒಂಜಿ ದಿನದ ಸಲುವಾದು ಜುಬುಲಿ ಆಚರಣೆ ಮಲ್ಪರು. ಅತ್ತುಂಡ ಕ್ರಿಸ್ಮಸ್ ಆಚರಣೆ ಮಲ್ಪರು. ಅತ್ತುಂಡ ಒವ್ವಾಂಡಲ ಉತ್ಸವ ಆಚರಣೆ ಮಲ್ಪರು. ಆಂಡ ನಿಕುಲು ಎಂಚಿನ ಉತ್ಸವ ಆಚರಣೆ ಮಲ್ತೊಂದುಲ್ಲರು. ಡೈಮಂಡ್ ದಿನ ಬಂದು ಪನ್ಪರೋ ಅತ್ತು ಡೈಮಂಡ್ ವರ್ಷ ಬಂದು ಪನ್ಪರೋ ಎಂಚಿನ ಆಚರಣೆ ಮಲ್ತೊಂದುಲ್ಲರು. ಡೈಮಂಡ್ ವರ್ಷನು ಆಚರಣೆ ಮಲ್ತೊಂದುಲ್ಲರ ಇಂದು ಪಕ್ಕ ಆದುಂಡೆ. ಒಂಜು ವೇಳೆ ಇಂದುವೆ ಮಾತೆರ್ನಲ ದೃಢ ಸಂಕಲ್ಪವಾದಿತ್ತುಂಡ ಡೈಮಂಡ್ ಜುಬುಲಿ ವರ್ಷನು ಮಲ್ತೊಂದುಕೊಂಡು ಬಂದು ಪಕ್ಕ ಆದಿತ್ತೆರಡ ನಿಕಲ್ನ ಬಾಯಿಡು ಗುಲಾಬ್ ಆಯ್ನೆರ್ದವರ ಆನಂದೋತ್ಸವ ಆಚರಣೆ ಮಲ್ಪೋರು ಬಂದಿತ್ತುಂಡ ಎಂಚಿನವು ಆಪುಂಡು. ಅಂಚಂದು ಇಡೀ ವರ್ಷಲ ಡೈಮಂಡ್ ಆಪರ ಅತ್ತು ಒಂತೆ ಕಲೆ ಆಪುಂಡು. ಬಾಪ್ತಾದ ಅಂತೂ ಜೋಕುಲ್ನ ಅಕ್ಕರೆ ಉತ್ಸಾಹವನ್ನು ತೂದು ಪದಮದಾತ್ ಡಬ್ಬಲ್ ಶುಭಾಶಯನ್ ಕೊರ್ಪೆರು. ಈ ದಿನ ಡಬ್ಬಲ್ ಆದುಲ್ಲರತ್ತೆ ಒಂಜಿ ಹೊಸ ವರ್ಷ. ಅಂಚೆನೆ ನನೊಂಜಿ ಡೈಮಂಡ್ ಜುಬುಲಿ ರಡ್ಡೆತ ಸಂಘಟನೆಯಾದ ಉಂಡು. ಇಂಚ ಡೈಮಂಡ್ ವರ್ಷಡು ಬಾಪ್ತಾದ ಎಂಚಿನ ವಿಶೇಷತೆಯನ್ನು ತುಯ್ಯರ ಇಷ್ಟ ಮಲ್ಪೆರು ಪಂಡಿತ್ತಂಡ ಜೋಕುಲು ಪ್ರತಿ ಒರ್ಲ ಏಪ ತುಯ್ಯರಡಲ ಏರನ್ ತುಯ್ಯರಡಲ ಎಂಚಿನ ತೋಜುದು ಬರ್ಪುಂಡು. ಡೈಮಂಡ್ ಪ್ರಕಾಶ ಆವೊಂದು ಉಪ್ಪುನ ಡೈಮಂಡೋ ಅತ್ತು ಮಣ್ಣುಡು ಉಲೈಡುಪ್ಪುನ ಡೈಮಂಡೋ ಪ್ರಕಾಶ ಆದುಪ್ಪುನ ಡೈಮಂಡ್ ಎಡ್ಡೆ ವಿಷಯ. ಅಂಚಂದು ಇಡೀ ವರ್ಷದ ಸಲುವಾದ ಇಂಚಿನ ಡೈಮಂಡ್ ಆದು ಬುಡಿಯರ ದೇಪಂಡ ಸಂಕಲ್ಪನಂತೂ ಈ ದಿನ ಮಲ್ಪೊಡತ್ತೆ ಮಲ್ತು ಬುಡಿಯರ ಆಪುಲ್ನ ಡೈಮಂಡ್ ಆಪೆ. ಅಂಚೆನೆ ತೂಪುನ್ಲ ಸಹ ಡೈಮಂಡ್ ತೂಪೆ. ಒಂಜು ವೇಳೆ ಆ ಬೇತೆ ಆತ್ಮವು ಕಪ್ಪು ಕಲ್ಲಿದ್ದಲಾದಿತ್ತಂಡಲ ಪೂರ್ತಿ ತಮೋಗುಣೆತ್ತಿನ ಆತ್ಮ ಆದಿತ್ತಂಡಲ ನಿಕುಲು ಎಂಚಿನ ತೂಪರು ಕಲ್ಲಿದ್ದಲನ್ನು ತೂಪರೋ ಅತ್ತು ಡೈಮಂಡ್ ತೂಪರೋ ಡೈಮಂಡ್ ತೂಪರ ಎಡ್ಡೆ ವಿಷಯ. ನಿಕಲ್ನ ದೃಷ್ಟಿ ಬೂರು ನೆರೆದವರ ಅಕಲ್ನ ಕಪ್ಪು ಕಡಿಮೆ ಒಂದು ಪೋಪುಂಡು. ಇಂಚ ಡೈಮಂಡ್ ಜುಬುಲಿಡು ಇಂದುವೇ ಸೇವೆ ಮಲ್ಪೊಡತ್ತೆ. ಅಮೃತ ವೇಳೆರ್ದು ರಾತ್ರಿ ಮುಟ್ಟಲ ಏತ್ ಆತ್ಮದ ಸಂಬಂಧ ಸಂಪರ್ಕಡು ಬತ್ತುಂಡಲ ಡೈಮಂಡ್ ಆದ ಡೈಮಂಡನ್ನು ತೂಲೆ ಇಂದೇನು ಪಕ್ಕ ಮಲ್ತೊಂದರ ಅತ್ತು ಡೈಮಂಡ್ ಜುಬುಲಿ ಆಚರಣೆ ಮಲ್ಪ ಪಂದು ಪ್ರತಿಯೊಂಜಿ ಜಾಗಡ್ಲ ಕೇವಲ 2-3 ಫಂಕ್ಷನ್ ಮಲ್ತು ಬುಡ್ದು ಡೈಮಂಡ್ ಜುಬುಲಿ ಆದು ಪೋಂಡು ಪಂದು ಪನ್ಪರು.
ಅವು ಸರಿಯತ್ತು. ಫಂಕ್ಷನ್ ಮಲ್ಪಲೆ ಆಮಂತ್ರಣ ಕೊರ್ಲೆ ಎಚ್ಚರಗೊಳಿಸಲೆ ಇನ್ನೇನಂತೂ ಮಲ್ಪೊಡೆ ಹಾಕೊಂಡು ಅಂಚೆನೆ ಮಲ್ತೊಂದುಲ ಉಲ್ಲರು. ಆಂಡ ಕೇವಲ ಫಂಕ್ಷನ್ ಮಲ್ಪುನೆತ್ತು ಡೈಮಂಡ್ ಜುಬುಲಿಡು ಪ್ರತಿದಿನ ಫಂಕ್ಷನ್ ಡೈಮಂಡ್ ಆದು ಡೈಮಂಡ್ ತೂಲೆ ಡೈಮಂಡ್ ಆದು ಮಲ್ಪುಲೆ ಇಂದು ಪ್ರತಿದಿನದ ಫಂಕ್ಷನ್ ಆದುಂಡು ಆಯ್ನೆರ್ದವರ ಪ್ರತಿದಿನ ಫಂಕ್ಷನ್ ಮಲ್ಪರೋ ಹತ್ತು ಮೂಜಿ 4 ದಿನ ಹತ್ತನ 1 ವಾರ ಮಲ್ಪರೋ. ಈ ವರ್ಷಡು ಬಾಪ್ತಾದಲ ವಿಶೇಷವಾದ ಮಾತಾ ಜೋಕುಲ್ನ ಬಗ್ಗೆ ಇಂಚಿನ ಶುಭ ಆಶಯದೀರ್ ಪಂಡಿತ್ತಂಡ ಅತ್ತನ ಶ್ರೀಮತ ಪಂದಾಂಡಲ ಲೆಪ್ಪುಲೆ ಡೈಮಂಡ್ದ ಹೊರತು ಬೇತೆ ಇಂಚಿನಲ ಆವರ್ಚಿ ಎಂಚಿನನೆ ಆದ ಬುಡ್ನಲ ಡೈಮಂಡ್ ದೋಷನು ಅತ್ತನ ಕಲೆನು ಮುಟ್ಟವರ್ಚಿ ಒಂಜಿ ವೇಳೆ ಏರಾಂಡಲ ವಿಘ್ನೋಗು ವಶಾದ ಬುಡಿಯರ್ಡ ಅತ್ತನ ಸಂಸ್ಕಾರ ಸ್ವಭಾವದ ವಶಾದ ಬುಡಿಯರ್ಡ ಕಲೆ ಅತ್ತನ ದೋಷ ಪತ್ತದು ಬಿಡ್ಕೊಂಡು ವಿಘ್ನುಲು ಅಂತೂ ಬರ್ಕೊಂಡತ್ತೆ ವಿಘ್ನುಲು ಬರಡತ್ತೆ ವಿಘ್ನುಲು ಬರಡೋ ಅತ್ತು ಬೊರ್ಚೋ ವಿಘ್ನ ವಿನಾಶಕ ಪನ್ಪುನ ಟೈಟಲ್ ಉಪ್ಪು ನೇರ್ದವರ ವಿಘ್ನುಲು ಬತ್ತಂದ ತಾನೇ ಐತಮಿತ್ತು ವಿನಾಶ ಮಲ್ಪುಂಡ್ಲ ಒಂಜಿ ವೇಳೆ ಏರಾಂಡಲ ವಿಜಯಶಾಲಿ ಪಂದು ಪನ್ನುನ್ನಕುಲು ಶತ್ರುವೇ ಬರ್ರೆ ಬಲ್ಲಿ ಪಂದು ಪಂಡೆರ್ಡ ಆಕುಲು ವಿಜಯಶಾಲಿ ಪಂದು ಏರಾಂಡಲ ಒತ್ತು ನಿರ್ದಾನೆ ಹೆಜ್ಜಿ ಆಯ್ನೆರ್ದವರ ವಿಘ್ನ ಅಂತೂ ಬರ್ಕೊಂಡು ಪ್ರಕೃತಿಲ ವಿಘ್ನವಾಡು ಅತ್ತಂಡ ಆತ್ಮದ ವಿಘ್ನ ಅವಡು ಅತ್ತಂಡ ಮಸ್ತ್ ಪ್ರಕಾರದ ಪರಿಸ್ಥಿತಿದ ವಿಘ್ನ ಅವಡು ಬತ್ತಂಡಲ ನಿಕುಲು ಡೈಮಂಡ್ ಪಂಡ ಎಂಚಿನ ಶಕ್ತಿಪೂರ್ಣ ಆದುಲ್ಲರು ಪಂಡಿತ್ತಂಡ ಕಲೆ ಅತ್ತಂಡ ದೋಷದ ಪ್ರಭಾವ ಇರಬಲ್ಲಿ ಇಂದು ಸಾಧ್ಯ ಆದುಪ್ಪುಂಡೆ. ಈ ವಜ್ರ ಮಹೋತ್ಸವದ ವರ್ಷ ಮಹಾನ್ ವರ್ಷ ಆದುಂಡು ಅಕ್ಲು ವಿಶೇಷವಾಯಿನ ಮಾಸನು ಆಚರಣೆ ಮಲ್ಪುಲೆಕನೆ ಈ ವಜ್ರ ಮಹೋತ್ಸವದ ವರ್ಷಲ ಶ್ರೇಷ್ಠ ವರ್ಷವಾದುಂಡು. ಈ ವರ್ಷ ಬಾಪ್ತಾದ ಮಾತರನ್ನ ನಡತೊಂದು ತಿರುಗೊಂದು ಪರಿಸ್ಥೆಯಾದು ತುಯ್ಯರ ಇಷ್ಟ ಮಲ್ಪಿರು. ಆತ್ಮನು ತೀಯರ ಕೇವಲ ಸೇವಾ ಕೇಂದ್ರದ ಕಲ್ಯಾಣಿ ಆವರ್ಚಿ ವಿಶ್ವ ಕಲ್ಯಾಣಿಯಲೆ ಪಂದು ಮಸ್ತ್ ಜನ ಪನ್ಪೇರು ಅಕುಲು 84 ಬಾರಿ ಪ್ರಯತ್ನ ಮಲ್ಪಿರು ಅಂಡ ಆತ್ಮ ಮಸ್ತ್ ಎಲ್ಲಿಯಾದುಂಡು ಆಯ್ನೆರ್ದವರ ದೇಹಲ ತೋಜುಂಡು ಆಯ್ನೆರ್ದವರ ಬಾಪ್ತಾದ ಪನ್ಪೇರು ಬಿಂದು ಜಾರ್ದು ಪೋಪುಂಡು ಅಂಡ ಪರಿಸ್ಥ ರೂಪ ಉದ್ದ ಬೊಕ್ಕ ಅಗೆಲವೈನ ದೇಹವಾದುಂಡು ಅವು ಒಂಜಿ ಬಿಂದು ಅತ್ತೆ ಪರಿಸ್ಥ ಪಂಡ ಬೊಲ್ಪುದ ಆಕಾರ ಆಯ್ನೆರ್ದವರ ಪರಿಸ್ಥ ರೂಪಡು ಸ್ಥಿತಾದು ಪ್ರತಿಯೊಂಜಿ ಕರ್ಮನು ಮಲ್ಪುಲೆ ನಿಕ್ಲು ಪರಿಸ್ಥ ರೂಪಡು ಕರ್ಮನು ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪಂದು ಅತ್ತು ಮಲ್ಪೊಲೆ ಅತ್ತು ನಿಕ್ಲೆಗ್ ಸಾಕಾರ ಶರೀರ ಬೋಡೆ ದೇಪಂಡ ಸಾಕಾರ ಶರೀರದೊಟ್ಟಿಗೆ ಮಸ್ತ್ ಜನ್ಮರ್ದು ಪ್ರೀತಿ ಉಂಡು ಮರೆಪೆರೆ ಇಷ್ಟ ಮಲ್ತಂದಲ್ಲ ಮರೆಪೆರೆ ಸಾಧ್ಯ ಅದು ಪೂಜೆ ಆಯ್ನೆರ್ದವರ ಬಾಬಾ ಪನ್ಪುಣದಾನೆ ಪಂಡ ಆಯ್ನೆರ್ದವರ ಎಡ್ಡೆವು ನಿಕ್ಲೆಗ್ ಶರೀರನೇ ತೂಪುನ ಅಭ್ಯಾಸವಾದ ಬೂಪುನೆರ್ದವರ ಐಕ್ ದಾಲ ಅಡ್ಡಿಜ್ಜಿ ಇತ್ತೆ ಪ್ರಕಾಶದ ಶರೀರ ತೂಲೆ ಶರೀರಲ ಬೋಡು ಪಂಡ ಪರಿಸ್ಥಲ ಸಹ ಶರೀರಧಾರಿಯಾದ ಉಂಡು ಅಂಚೆನೆ ನಿಕ್ಲು ಮಾತೆರ್ಲ ಪನ್ಪರು ಶಿವಬಾಬಲ ಬೊಕ್ಕ ಬ್ರಹ್ಮಬಾಬನೊಟ್ಟಿಗೆ ಮಸ್ತ್ ಪ್ರೀತಿ ಉಂಡು ಪ್ರೀತಿದ ಅರ್ಥವಾದುಂಡು ಸಮಾನಾಪುನು ಎಂಚ ಬ್ರಹ್ಮಬಾಬ ಪರಿಸ್ಥ ರೂಪಡುಲ್ಲೇರು ಅಂಚೆನೆ ಬ್ರಹ್ಮಬಾಬನ ಸಮಾನ ಪರಿಸ್ಥ ರೂಪಡು ಸ್ಥಿತಾಲೆ ಪ್ರತಿ ಕರ್ಮನು ಮಲ್ಪಲೆ ದೇಪಂಡ ಏಪ ವಜ್ರ ಮಹೋತ್ಸವನ ಆಚರಣೆ ಮಲ್ತುಂಡುಲ್ಲರು ಸ್ಥಾಪನೆದ ಅಜ್ಪ ವರ್ಷ ಸಂಪನ್ನವಾದ ವಿಶೇಷ ಸ್ಥಾಪನೆದ ನಿಮಿತ್ತ ಶಿವಬಾಬ ಉಳ್ಳೇರು ಅವೇ ರೀತಿ ನಿಮಿತ್ತ ಬ್ರಹ್ಮಬಾಬ ಆಯರು ನಿಕ್ಲೇನು ಶಿವಬಾಬನ ಶಿವಕುಮಾರಿ ಪಂದು ಲೆತ್ತನುಜರು ಬ್ರಹ್ಮಕುಮಾರ ಕುಮಾರಿ ಇಂಚ ಬ್ರಹ್ಮಬಾಬನ ಸ್ಥಾಪನೆದ ಕಾರ್ಯದ ಜುಬುಲಿನ ಆಚರಣೆ ಮಲ್ತುಂಡುಲ್ಲರು ಆಯ್ನೆರ್ದವರ ಏರ್ನ ಜುಬುಲಿನ ಆಚರಣೆ ಮಲ್ಪೊಡಾಪುಂಡು ಅಕ್ಲಿಗೆ ಎಂಚಿನ ಕೊರಡಾಪುಂಡು ಅಂಚಂದು ನಿಕುಲು ಮಾತೆಲ್ಲ ಗಿಫ್ಟ್ ಕೊರ್ಪರೋ ಅತ್ತು ಈ ಗುಲಾಬಿದ ಪೂನು ದೆತೊಂದು ಬತ್ತದು ಕೊರ್ಪರೋ ಅಂಚನೆ ಗಿಫ್ಟ್ ಕೊರ್ದಾಂಡತ್ತೆ ಪಂದು ಪನ್ಪರೋ ಒರಿ ಆನೆನು ದೆತೊಂದು ಬರ್ಪೇರು ಒರಿ ಕುದುರೆನು ದೆತೊಂದು ಬರ್ಪೇರು ಈ ಗಿಫ್ಟ್ ಅಂತೂ ಮನೋರಂಜನೆ ಆದುಂಡು ಈ ಮನೋರಂಜನೆ ಎಲ್ಲ ಎಡ್ಡೆ ಆದುಂಡು ಮಾತೆರ್ಲ ತೂಲೆ ಖುಷಿ ಆದುಲ್ಲೇರು ಮಾತೆರ್ಲ ತೂದು ಖುಷಿ ಆದುಲ್ಲೇರು ಈ ದಿನ ಕುದುರೆ ನರ್ತನ ಮಲ್ತೊಂದುಂಡು ಈ ದಿನ ಮನುಷ್ಯರು ಏರೋ ನೃತ್ಯ ಮಲ್ತೊಂದುಲ್ಲೇರು ಇಂಚ ಗೊಬ್ಬುದ ವಸ್ತುನು ತೂದು ಖುಷಿ ಆಪೇರು ವಸ್ತುನು ದೆತೊಂದು ಬರ್ರೆ ಅಡ್ಡಿಜ್ಜಿ ಆಂಡ ಬ್ರಹ್ಮ ಬಾಬಾಗ ಮನಸ್ಸಿಗೆ ಇಷ್ಟ ಆಯ್ನ ಗಿಫ್ಟ್ ಎಂಚಿನ ಕೊರ್ಪಾರು ತೂಲೆ ಎರಗಾಂಡಲ ಉಡುಗೊರೆ ಕೊರಡು ಪಂದಿತ್ತಂಡು ಆಕ್ಲಿಗೆ ಎಂಚಿನ ಇಷ್ಟ ಆದುಪ್ಪುನು ಪನ್ಪುನೇನು ತೂವಡಾಪುನು ಎಂಚೆಂಚಿನ ಆಕುಲು ಇಷ್ಟ ಮಲ್ಪಿರು ಅತ್ತಂಡ ಇಷ್ಟ ಮಲ್ಪುಜೇರು ಪನ್ಪುನೇನು ತೂವಡಾಪುಂಡತ್ತೆ ಆಯ್ನೆರ್ದವರ ಬ್ರಹ್ಮ ಬಾಬಾಗ ಎಂಚಿನ ಪ್ರಿಯ ಆದುಂಡು ವಾ ಉಡುಗೊರೆ ಮೆಚ್ಚುಗೆ ಆದುಂಡು ಬಾಬಾಗ ನಾ ಮನಸ್ಸಿಗೆ ಗಿಫ್ಟ್ ಅರೆಗ್ ಪ್ರಿಯವಾಯಿನ ಗಿಫ್ಟ್ ದಾದ ಪಂಡ ನಡತೊಂದು ತಿರುಗೊಂದು ಪರಿಸ್ಥ ಸ್ವರೂಪ ಆಪುನವು ಪರಿಸ್ಥ ಸಮಾನ ಆದು ಬುಡ್ಲೆ ಪರಿಸ್ಥ ರೂಪಡು ವಾ ವಿಘ್ನಲು ನಿಖಿಲ ಮಿತ್ತು ಪ್ರಭಾವನುಂಟು ಮಲ್ಪುಚ್ಚಿ ನಿಖಿಲ ಸಂಕಲ್ಪ ದೃಷ್ಟಿ ವೃತ್ತಿ ಮಾತಲ ಡಬಲ್ ಲೈಟ್ ಆದು ಬಿಡ್ಕೊಂಡು
ಗಿಫ್ಟ್ ಕೊರ್ರೆ ತಯಾರಾದುಲ್ಲರ ಹಾಂ ತುಲೆ ನಿಖಿಲ್ನ ಸಮ್ಮತಿ ರೆಕಾರ್ಡ್ ಆ ಒಂದು ಉಂಡು. ಎಡ್ಡೆ ವಿಷಯ ಸುವರ್ಣ ಪ್ರಪಂಚನು ಕನೇರೆಗಾದು ಪರಿಸ್ಥೆ ಅಂಡ ಎಂಚ ವಜ್ರ ನೆನ್ಕೊಂದುಪ್ಪುಂಡು ಅಂಚಿನ ನಿಖಿಲ್ನ ಪರಿಸ್ಥಿತ ರೂಪಲ ಪ್ರಕಾಶ ಆದುಪ್ಪುಂಡು. ಈ ಅಭ್ಯಾಸನು ಎಡ್ಡೆ ಮಲ್ತೊಂದುಪ್ಪುಲಿ ಅಮೃತ ವೇಲೆಡು ಲಕದು ಸ್ಮೃತಿಟು ಎಂಚಿನ ಕನವಡು ಪಂಡಿತಂಡ ಯಾನು ಏರು ಪರಿಸ್ಥೆ ಆದುಲ್ಲೆನೆ ಸಂಕಲ್ಪದಾದ ಅಂಡಲ್ ಮಲ್ಪರ ಅಂಚನೆ ಇಷ್ಟ ಮಲ್ತೊಂದುಲ ಇಷ್ಟ ಮಲ್ತೊನರು ಆಂಡಲ ಸಹ ಏಪ ನಿಖಿಲ್ನ ಫಲಿತಾಂಶವನ್ನು ತೂಪರೋ ಅಪಗ ಅಂಚನೆ ಬರೆದಿಲ ಕೊರ್ಪರೋ ಅಪಗ ಮೆಜಾರಿಟಿ ಜೋಕುಲು ಎಂಚಿನ ಪನ್ಪರು ಏತಿ ಇಷ್ಟ ಮಲ್ಪರು ಆತಿ ಜೀ ಬಂದು 50% ಆಂಡು 10% ಆಂಡು ಬಂದು ಪನ್ಪರು ಡೈಮಂಡ್ ಜುಬ್ಲಿ ಇಡ್ಲ ಇಂಚ ಪರ್ಸೆಂಟೇಜ್ ಇಡ್ ಆಪರು ಅತ್ತು ಪೂರ್ಣ ರೂಪಡು ಉಪ್ಪುಂದಾನೆ ಎಂಚಿನ ಆಪುಂಡು ಡಬಲ್ ವಿದೇಶೀಯರು ಪನ್ಲೆ ಪರ್ಸೆಂಟ್ ಉಪ್ಪುಂದಾನೆ ಅಂದು 10 ಎಜ್ಜಿ ಪಂಡು ಪನ್ಲೆ ಒಂತೆಂತೆ ರಿಯಾಯಿತಿ ಕೊರ್ಕನೆ ಶಕ್ತಿ 2% ಉಪ್ಪುಂದಾನೆ ಅಕ್ಕರೆ ಉತ್ಸಾಹದ್ದು ಮಲ್ಪುಜರು ಯೋಚನೆ ಮಲ್ತದ್ದು ಮಲ್ಪರು ಡಬಲ್ ವಿದೇಶಿ ಆವಡು ಭಾರತೀಯ ಆವಡು ಒಂಜು ವೇಳೆ ಪರ್ಸೆಂಟೇಜ್ ಇಜ್ಜಂದೆ ಪೂರ್ಣ ಪಾಸ್ ಆದ ಬುಡಿ ಬ್ರಹ್ಮ ಬಾಬಾ ಎಂಚಿನ ಮಲ್ಪೇರು ಗೊತ್ತುಂಡೆ ಕೇವಲ ಭೇಷ್ ಎಂದು ಮೆಚ್ಚುಗೆ ಸೂಚನೆ ಕೊರ್ಪೇರ್ದಾನೆ ನನದಾನೆ ಮಲ್ಪೇರು ಪ್ರತಿದಿನಲ ನಿಕ್ಲೇನು ಅಮೃತ ವೇಲೆಡು ತಮ್ಮ ಬಾಹುಡು ಲೆತೊನ್ವೆರು ಯಾನು ಬ್ರಹ್ಮ ಬಾಬನ ಬಾಹುಡು ಅತೀಂದ್ರ ಸುಕೊಟು ಓಲಾಡೊಂದುಲ್ಲೆ ಖುಷಿ ಪಡೆಯೊಂದುಲ್ಲೆ ನಿಕ್ಲಿಗೆ ಅನುಭವ ಆದುಪ್ಪುಂಡು ಮಲ್ಲ ಆಲಿಂಗನಲ ತಿಕ್ಕೊಂಡು ಅಂಚೆನೆ ಜೊತೆ ಇಟ್ಟು ಬ್ರಹ್ಮ ಬಾಬಾಗಳ ಜೋಕುನ ಜೊತೆ ಇಟ್ಟು ಮಸ್ತ್ ಪ್ರೀತಿ ಆದುಪ್ಪುಂಡು ಆಲಿಂಗನ ಮಲ್ಪುನಕಲು ಅಂಚೆನೆ ಇಡೀ ದಿನಲ ಇಂಚಿನ ತಿಕ್ಕೊಂಡು ಎಂಚ ಚಿತ್ರೋಡು ತೊಚ್ಚಿಪೋಯರು ಏಪ ಬಿರುಗಾಳಿ ಬತ್ತುಂಡು ಪ್ರವಾಹ ಉಕ್ಕುದು ಬತ್ತುಂಡು ಅಪಗ ದಾದಾಂಡು ಸರ್ಪಲ ಛತ್ರಛಾಯೆ ಆದು ಬುಂಡು ಅಕುಲಂತೂ ಶ್ರೀಕೃಷ್ಣಗಾದು ಸ್ಥೂಲ ಪಾತೆರ ಅದು ತೊಚ್ಪದು ಬಿಡ್ತೀರು ಆನ ವಾಸ್ತವಡಿಂದು ಆತ್ಮಿಕ ಪಾತೆರ ಏರು ಪರಿಸ್ಥಿತಿ ಆದುಪ್ಪುರೋ ಅಕಲ್ನ ಎದುರುಡು ಒಂಜು ವೇಳೆ ಓವಾಂಡಲ ಪರಿಸ್ಥಿತಿ ಬತ್ತಂಡ ಅತ್ತನ ಓವಾಂಡಲ ವಿಘ್ನ ಬತ್ತಂಡ ಬಾಬಾ ಸ್ವಯಂ ನಿಖಲ್ನ ಛತ್ರಛಾಯೆ ಅದು ಬಿಡ್ಪೇರು ಇನ್ನೇನು ಮಲ್ತದು ತೂಲೆ ಬಾಪ್ತಾದ ಮಣಿಪಂದೆ ಪನ್ಪುಜೇರು ಪೊಕ್ಕಡೆ ಪನ್ಪುಜೇರು ಎಡ್ಡ ವಿಷಯ ವಾ ಜೋಕುಲ್ನ ಡೈಮಂಡ್ ಜೂಬಿಲಿ ಆದುಂಡು ಆಕುಲು ಕೈದೆರ್ಪುಲೆ ಇದು ಡೈಮಂಡ್ ಜೂಬಿಲಿ ದಕನೊಟ್ಟಿಗೆ ಬಾಪ್ತಾದ ಪಾತೆರೊಂದುಲ್ಲೇರು ನಿಖಲು 14 ವರ್ಷಗಳು ಯೋಗ ತಪಸ್ಸು ಮಲ್ಪುಲೆ ಅಪಗ ವಿಘ್ನೋಲು ಏತೊಂಜಿ ಬರ್ಪುಂಡು ಅಂಡ ನಿಕ್ಲಿಗೆ ಎಂಚಿನಾಂಡಲ ಆಂಡೆ ಆಯ್ನಿರ್ದವರ ಬಾಪ್ತಾದ ಛತ್ರಛಾಯ ಆದುಲ್ಲೇರತ್ತೆ ಏತು ಮಲ್ಲ ವಿಘ್ನೋಲ ಆಂಡು ಇಡೀ ಪ್ರಪಂಚದ ಮುಖ್ಯಸ್ಥರು ಮುಖಂಡರು ಗುರುಜನಕುಲು ಮಾತೆಲ್ಲ ವಿರೋಧಿಯಾದ ಬಿಡಿಯರು ಬ್ರಹ್ಮಕುಮಾರಿಯರು ಮಾತ್ರನೇ ಅಚಲ ಆದುಲ್ಲೇರು ಪ್ರತ್ಯಕ್ಷಡು ಬಿಕಾರಿ ಜೀವನವನ್ನು ತುಯ್ಯರು ತಪಸ್ಸುದ ಸಮಯಡು ಬೇತೆ ವಿಘ್ನೋಲನ್ನು ತುಯ್ಯರು ಬಂದೂಕು ಬತ್ತನು ಕತ್ತಿಲು ಬತ್ತನು ಮಾತಲ ಬತ್ತನ ಅಂಡ ಛತ್ರಛಾಯದ ಇತ್ತಲತ್ತೆ ಎಂಚಿನಾಂಡಲ ನಷ್ಟ ಆಂಡೆ ಏಪ ಪಾಕಿಸ್ತಾನ ಅಸ್ತಿತ್ವಡು ಬತ್ತಡು ಅಪಗದಾದಾಂಡು ಪ್ರಾಪಂಚಿಕ ಜನಕುಲು ಗಲಭೆ ಉಪದ್ರಡು ಪೋಡಿಪಾದ ಮಾತೆಲ್ಲ ತೊರೆದು ಬಲ್ತು ಪೋಯರು ಅಂಚಿನ ನಿಖಲ್ನ ಟೆನ್ನಿಸ್ ಕೋರ್ಟ್ ಸಾಮಾನು ಹಿಡಿದು ಜಿಂಜಿದು ಪೋಂಡತ್ತೆ ದಯಪಂಡ ಎಂಚಿನ ಎಡ್ಡ ಐನಂಚಿನ ವಸ್ತಾದುಪ್ಪುಂಡು ಐನು ಎಂಚ ಬುಡ್ಪೇರು ಬಂದು ಕೊಡ್ದು ಪೋಯರು ಪಂಡ ಐನು ಎಂಚ ಬುಡ್ಪುನಿ ಬಂದು ಕೊಡ್ದು ಪೋಯರು ಎಡ್ಡೆ ವಸ್ತುದೊಟ್ಟಿಗೆ ಪ್ರೀತಿ ಉಪ್ಪುಂಡತ್ತೆ ವಾ ಸಿಂಧಿ ಜನಕುಲು ಈ ಸಮಯಡು ವಿರೋಧಿಯಾದುಲ್ಲೇರೋ ಅಕುಲ್ಲ ನಿಂದನೆಯನ್ನು ಮಲ್ತೊಂದುಲ್ಲೇರು ಅಂಚೆನೆ ಸಾಮಾನ್ಲ ಕೊಡ್ದು ಎಂಚಿನ ಉತ್ಕೃಷ್ಟವಾಯಿನ ವಸ್ತುಲುಂಡೋ ಐನು ಕೈ ಜೋಡಿಸದು ನಿಕುಲೆ ಉಪಯೋಗ ಮಲ್ಪುಲೆ ಬಂದು ಕೊಡ್ದು ಪೋಯರು ಪ್ರಪಂಚದ ಜನಕಲಿಗೆ ಉಪದ್ರ ಇತ್ತನು ಅಂಚೆನೆ ಬ್ರಹ್ಮಕುಮಾರಿಯರಿಗೆ ₹500 ಎತ್ತಿನ ಬಂಡಿ ಮಸ್ತ್ ತರಕಾರಿ ಇತ್ತನು ₹500 ತರಕಾರಿ ತಿಕ್ಕನು ನಿಕುಲು ಏತು ಮೋಜೊಡ್ದು ತರಕಾರಿ ಅಂತ ತಿನ್ನೊಂದಿತ್ತಾರೆ ಪ್ರಪಂಚದ ಜನಕುಲು ಕೂಡಿಯೊಂದಿತ್ತೇರು ಅಂಚಿನ ನಿಕುಲು ನರ್ತನ ಮಲ್ತೊಂದಿತ್ತಾರೆ ಇಂಚ ಪ್ರತ್ಯಕ್ಷ ಜೀವನಡು ಬ್ರಹ್ಮ ಬಾಬಾ ಶಿವಬಾಬಾ ರಡ್ಡು ಜನಲ ಛತ್ರಛಾಯೆ ಅದು ಏತು ಸುರಕ್ಷಿತ ಆದ ಸ್ಥಾಪನೆದ ಕಾರ್ಯವನ್ನು ಮಲ್ತೇರು ಇಂಚ ಮಕ್ಕಳಿಗೆ ಅನುಭವ ಪುನರ್ದವರ ನಿಕುಲು ಅನುಭವ ಮಲ್ಪೇರ ಸಾಧ್ಯ ಇಜ್ಜೆ ಸುರುಕು ನಿಕುಲು ಎಂಚಿನ ಬೋಡೋ ಏತು ಬೋಡೋ ಆತು ಈ ಡೈಮಂಡ್ ವರ್ಷಡು ಛತ್ರಛಾಯದ ಅಂಚೆನೆ ಬ್ರಹ್ಮ ಬಾಬನ ಪ್ರೀತಿದ ವಾಸ್ತವಿಕ ಅನುಭವವನ್ನು ನಿಕುಲು ಮಲ್ಪೊಲಿ ಇಂದು ಈ ವರ್ಷಗೂ ವರದಾನ ಅರ್ಥಾತ್ ಸಹಜವಾಯಿನ ಪ್ರಾಪ್ತಿಯಾದುಂಡು ಅಧಿಕ ಪುರುಷಾರ್ಥ ಮಲ್ಪುನ ಅವಶ್ಯಕತೆ ಹೆಜ್ಜೆ ಪುರುಷಾರ್ಥರ್ದು ದನಿದು ಪೋಪರತ್ತೆ ವಹ ಸಮಯಡು ಎರಾಂಡಲ ಪುರುಷಾರ್ಥ ಮಲ್ತದು ದನಿದು ಪೋಪೆರೋ ಅಪಗ ಬಾಪ್ತಾದಾಕನ ಚಹರೆನ್ ತೂಪೇರು ಅಪಗ ಮಸ್ತ್ ದಯಲ ಬರ್ಪುಂಡು ಐನಿರ್ದವರ ಇತ್ತೆ ಎಂಚಿನ ಮಲ್ಪರು ಎಂಚಿನ ಆಪರು
ಪರಿಸ್ಥ ರೂಪಡು ನಡತೊಂದುಪ್ಪುಲೆ ತಿರುಗೊಂದುಪ್ಪುಲೆ ಇಂದುಯೇ ಡೈಮಂಡ್ ಆಪುನೆ ಆದುಂಡು ದೇಪಂಡ ಒವು ಮಸ್ತ್ ಬೆಲೆ ಬಾಲ್ನ ಅಮೂಲ್ಯ ವಜ್ರ ಉಪ್ಪುಂಡು ಐತ ಚಿಹ್ನೆ ಸಹ ಕುರುಹು ಎಂಚಿನೊಪ್ಪುಂಡು ಲೈಟ್ದ ಎದುರುಡು ದೀಂಡ ಮೆನ್ಕೊಂದುಪ್ಪುಂಡು ಅಂಚನೆ ಏಪ ಪ್ರಕಾಶ ಉಪ್ಪುಂಡು ಅಪಗ ಐರ್ದು ಕಿರಣಲು ಪಿದೈ ಬರ್ಪುಂಡು ಬಣ್ಣ ಬಣ್ಣದ ಕಿರಣಲು ಪಿದೈ ಬರ್ಪುಂಡು ಭಿನ್ನ ಭಿನ್ನ ವರ್ಣಲು ತೋಜುಂಡು ಏಪ ನಿಕುಲು ಸತ್ಯ ವಜ್ರಾದುಪ್ಪರು ಪರಿಸ್ಥೆ ಆದುಪ್ಪರು ಅಪಗ ನಿಕುಲ್ನ ಪರಿಸ್ಥ ಸ್ವರೂಪಡ್ದು ಆ ಅಷ್ಟ ಶಕ್ತಿಲು ತೋಜುಂಡು ಎಂಚ ಈ ಬಣ್ಣ ಕಿರಣದ ರೂಪಡು ತೋಜುಂಡು ಅಂಚನೆ ನಿಕುಲು ವಜ್ರ ಪಂಡ ಪರಿಸ್ಥ ರೂಪ ಅಂಡ ನಡತೊಂದು ತಿರುಗೊಂದು ನಿಕುಲ್ನ ಮೂಲಕ ಅಷ್ಟ ಶಕ್ತಿದ ಕಿರಣದ ಅನುಭೂತಿ ಆಪುಂಡು ಒರಿಯೊರೆಗ ನಿಕುಲೆರ್ದು ಸಹನ ಶಕ್ತಿದ ಫೀಲಿಂಗ್ ಬರ್ಪುಂಡು ಒರಿಯೊರೆಗ ನಿಕುಲೆರ್ದು ನಿರ್ಣಯ ಶಕ್ತಿ ಬರ್ಪುಂಡು ಒರಿಯೊರೆರ್ದಲ ಒವ್ವಾಂಡಲ ಶಕ್ತಿದ ಭಾವನೆ ಬರ್ಪುಂಡು ನಿಕುಲು ಏತು ಜಾಸ್ತಿ ಅಭ್ಯಾಸ ಮಲ್ಪುರೋ ಆತು ನಿಕುಲ್ನ ಮೂಲಕ ಬೇತಕ್ಲೆಗ್ ಅನುಭವ ಆಪುಂಡು ಎಲ್ಲೆರ್ದು ಹೊಸ ವರ್ಷ ಶುರುವಾದುಪ್ಪುಂಡು ಅಂಚನೆ ಡೈಮಂಡ್ ಜುಬ್ಲಿಲ ಶುರುವಾದುಪ್ಪುನೆರ್ದವರ ಎಲ್ಲೆರ್ದು ಅರ್ಥಾತ್ ಸುರುತ ಮಾಸ ಜನವರಿರ್ದು ನಿಕುಲು ಪರಿಸ್ಥ ರೂಪಡುಪ್ಪುನೇನು ಅಭ್ಯಾಸ ಮಲ್ಪರು ಅಂಚನೆ ರಡ್ಡನೆ ಮಾಸಡು ನಿಕುಲ್ನ ಅಭ್ಯಾಸಲ ನಲ್ಲ ಅಧಿಕವಾದುಪ್ಪುಂಡು ನಲ ಅಧಿಕ ಆದುಪ್ಪುಂಡು ಮೂಜಿನೆ ಮಾಸಡು ಪಣ ಮೂಜಿನೆ ತಿಂಗೊಳ್ಡು ಅಂಚನೆ ಏತೇತು ಅಧಿಕವಾಂದು ಪೋಪುಂಡು ಆತತ್ ನಿಕುಲ್ನ ಮೂಲಕ ಬೇತಕ್ಲೆಗ್ ಅನುಭವ ಆಪುಂಡು ತೆರಿಂಡೆ ಇಂದು ಬ್ರಹ್ಮ ಬಾಬನ ಗಿಫ್ಟ್ ಆದುಂಡು ಮಾತೆಲ್ಲ ಕೊರ್ಪರತ್ತೆ ಅತ್ತು ಏರೋ ಒರಿ ಕೊರ್ಪರು ಎಡ್ಡ ವಿಷಯ ಮಧುಬನ ತಕುಲ ಸಹ ಗಿಫ್ಟ್ ಕೊರ್ಪರತ್ತೆ ಮಧುಬನ ತಕುಲಂತೂ ಆವಡು ಬಾಬಾ ಪನ್ಪುನೆಟ್ಟು ಬುದ್ಧಿವಂತರುಲ್ಲೇರು ಜ್ಞಾನ ಸರೋವರದಕುಲ ಮುರುಳಿನಿಕೆ ಏನೊಂದುಲ್ಲೇರು ಜ್ಞಾನ ಸರೋವರದಕುಲು ಪರಿಸ್ಥ ಆದು ಬಿಡ್ಪೇರು ಅಂಚನೆ ಮಿತ್ತು ಕುಳ್ಳೊಂದು ಅನುವಾದ ಮಲ್ತೊಂದಿ ಉಪ್ಪರೋ ಮೈಕ್ ದಕುಲು ಪಂಡ ಧ್ವನಿವರ್ಧಕ ವ್ಯವಸ್ಥೆ ಮಲ್ಪನಕುಲ ಲೈಟ್ ವ್ಯವಸ್ಥೆ ಮಲ್ಪನಕುಲು ಮಾತೆಲ್ಲ ಪರಿಸ್ಥ ಆವಡು ಕಷ್ಟ ಆದು ಪೂಜತೆ ಅಜಿಪತ ಮೂಜಿ ಜನ್ಮರ್ದು ಈ ಶರೀರದೊಟ್ಟಿಗೆ ಪ್ರೀತಿ ಉಂಟು ಆಯ್ನೆರ್ದವರ ಕಷ್ಟ ಆದು ಪೂಜತೆ ಏರು ದೃಢ ನಿಶ್ಚಯವಂತ ಇವನರ ಅಕಲ ನಿಶ್ಚಯದ ಫಲದ ವಿಜಯ ಏಪಲ ಕೈತತ್ತದು ಪೋಪುನವು ಸಾಧ್ಯ ಇಚ್ಚಿ ಪಂಚ ತತ್ವಲು ಅತ್ತಂಡ ಆತ್ಮಲ ಏತು ಅಡ್ಡಿ ಮಲ್ತಂಡಲ ಅಕುಲು ಅಡ್ಡಿ ಮಲ್ಪನಕುಲು ಅತ್ತಂಡ ನಿಕುಲು ದೆಂಗದ ಕುಳ್ಳುನ ಶಕ್ತಿ ಇರ್ದು ಪಂಡ ದೆಂಗದೀಪನ ಶಕ್ತಿ ಇರ್ದು ಈ ವಿರೋಧನು ದೆಂಗದು ಬುಡ್ಪಾರು ದೇಪಂಡ ದೃಢ ನಿಶ್ಚಯ ಉಂಡು ಈ ಸ್ಥಾಪನೆದ ಅಜಿಪ ವರ್ಷಲು ಎಂಚಿನ ನಡತುಂಡು ಇಂದೆಟ್ಲ ಸಹ ಕಮಾಲ್ ಆದಿರ್ದು ಬ್ರಹ್ಮ ಬಾಬಾ ಅಂಚನೆ ಅನನ್ಯ ಜೋಕುಲು ನಾವು ಇತ್ತಂಡು ಏಪಲ ನಿಶ್ಚಯಡು ಗಡಿಬಿಡಿಯಾದಿಜ್ಜಾನು ವಿಜಯಲ ಆದು ಬಿಡ್ತುಂಡು ಪನ್ಪುನನೆ ಸದಾ ಬ್ರಹ್ಮ ಬಾಬನ ನುಡಿಯಾದಿತ್ತಂಡು ಇಂಚ ಈ ದಿನ ವಿಶೇಷವಾದ ಬ್ರಹ್ಮ ಬಾಬಾ ಜೋಕುಲು ಮಾತೆರೆಗಳ ವಿಶೇಷ ಶುಭಾಶಯನ ಅಂಚನೆ ಮಸ್ತ್ ಪ್ರೀತಿನ ಕೊರಿಯರು ಜೋಕುಲು ಏತೊಂಜಿ ಇತ್ತುಂಡಲ 4 ಲಕ್ಷನೆ ಉಪ್ಪಡು ಅತ್ತಂಡ 14 ಲಕ್ಷ ಉಪ್ಪಡು ಬ್ರಹ್ಮ ಬಾಬನ ಬಾಹುಲು ಏತು ಮಲ್ಲಾದುಂಡು ಪಂದಿತ್ತಂಡ 14 ಲಕ್ಷ ಜೋಕುಲು ಇತ್ತಂಡಲ ಒಟ್ಟಿಗೆ ಬಾಹುಡು ಪತೊನ್ನರೆ ಸಾಧ್ಯ ಆಯ್ನಿರ್ದವರ ಪರಮಾತ್ಮನ ವಿರಾಟ ರೂಪನು ಭಕ್ತಿ ಮಾರ್ಗಡು ತೆಜ್ಪೇರು ಐಟು ಮಾತೆಲ್ಲ ಅಡಕವಾದುಲ್ಲೇರು ಎಂಚ ನಿಕುಲು ಮಾತೆಲ್ಲ ಬ್ರಹ್ಮ ಬಾಬನ ಭುಜೋಕುಲೆಡು ಜಿಂಜೊಂದರು ಎಂಚಿನ ಆಂಡಲ ಆವಡು ಆಂಡ ಎಂಚ ಎಲ್ಯ ಬಾಲೆ ಎಂಚಿನ ಮಲ್ಪುಂಡು ಒಂಜು ವೇಳೆ ಐಕ್ ಎರಾಂಡಲ ಎಂಚಿನ ಆಂಡಲ ಪಂಡೆರಡ ಅತ್ತಂಡ ಎಂಚಿನ ಆಂಡಲ ಆಂಡ ಎಂಚಿನ ಮಲ್ಪೇರು ಬತ್ತದ ಅಪ್ಪೆನ ಅತ್ತಂಡ ಬಾಬನ ಬಾಹುಡು ಕುಲ್ವೇರು ಎಂಚ ಮಲ್ಪೊಡತ್ತೆ ಅಂಚೆನೇ ನಿಕುಲ ಸಹ ಮಲ್ಪರು ಜೋಕ್ಲಾದುಲ್ಲರತ್ತೆ ಅತಿ ಇತ್ತೆ ಮಲ್ಲಕ್ಲಾದು ಬಿಡ್ತರೋ 100 ವರ್ಷ ವಯಸ್ಸಾದುಂಡು ಬಾಬನ ದುಂಬಂತು ಬಾಲೆನೇ ಆದುಲ್ಲರು ಆಯ್ನೆರ್ದವರ ನಿಕ್ಲೆಗ್ಲ ಸಹ ಇಂಚಿರನೆ ಅಂಡಲ ಬ್ರಹ್ಮ ಬಾಬನ ಜಕ್ಕೆಲ್ಡು ಕುಳ್ದು ಬಿಡ್ಲೆ ಆತೆ ಇಂದು ಅಂತೂ ಸಹಜ ಆದುಂಡತ್ತೆ ಎಡ್ಡ ವಿಷಯ 4 ಕಡೆತ ಪ್ರಕಾಶ ಆಪುನಂಚಿನ ಸತ್ಯವೈನ ವಜ್ರೊಳಗೆ ಸದಾ ನಿಶ್ಚಯ ಅಂಚನೆ ದೃಢ ಸಂಕಲ್ಪದ ಮೂಲಕ ಸ್ವಯಂ ನಿಕ್ಲೆನು ಸತ್ಯವೈನ ವಜ್ರ ಅದು ಮಲ್ತೊಂದು ಬೇತಕ್ಲೆನು ಮಲ್ಪವನಕ್ಲೆಗ್ ಸದಾ ಬಾಪ್ತಾದನ ಸಮಾನ ಡಬಲ್ ಲೈಟ್ ಪರಿಸ್ಥ ಸ್ವರೂಪಡು ಸ್ಥಿತ ಆಪನ ಶ್ರೇಷ್ಠ ಆತ್ಮಗೂ ಸದಾ ಬಾಬಾ ಬೊಕ್ಕ ಸೇವೆ ಇಂದೆಟ್ ರಡ್ಡೆಟ್ಲ ಬಿಜಿ ಆದುಪ್ಪುನ ಮಾಯಜೀತ ಅದು ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಪುನ ಸಂಗಮ ಇವತ್ತ ಡೈಮಂಡ್ಗೆ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ವರದಾನ ಸದಾ ಸುರಕ್ಷಿತದ ಸ್ಥಾನೊಡೆತಂದು ನಿರ್ಭಯ ಬೊಕ್ಕ ನಿಶ್ಚಿಂತ ಅದು ಪುನಂಚಿನ ಬಾಪ್ತಾದನ ಹೃದಯ ಸಿಂಹಾಸನಾಧಿಕಾರಿ ಭವ ಬಾಪ್ತಾದನ ಹೃದಯ ಸಿಂಹಾಸನ ಸರ್ವಶ್ರೇಷ್ಠ ಸ್ಥಾನವಾದುಂಡು ಏರು ಸದಾ ಬಾಬನ ಹೃದಯ ಸಿಂಹಾಸನ ಅಧಿಕಾರಿ ಆದುಪ್ಪೇರು ಅಕಲು ಸುರಕ್ಷಿತ ಆದುಪ್ಪೇರು ಮಾಯ ಅಕಲ್ನ ಕೈತಲ್ ಬರ್ರೆ ಸಾಧ್ಯನೇ ಇಜ್ಜಿ ಇಂಚಿನ ಹೃದಯ ಸಿಂಹಾಸನಾಧಿಕಾರಿ ಆತ್ಮ ನಿರ್ಭಯ ಆದುಪ್ಪೇರು
ನಿಶ್ಚಿಂತ ಆದುಪ್ಪೇರು. ಈ ನಿಶ್ಚಿಂತತೆ ಅಟಲವಾದುಂಟು. ಆಯ್ನಿರ್ದವರ ಹೃದಯ ಸಿಂಹಾಸನದ ಮಿತ್ತು ಕುಳಿದು ಬಿಡ್ಲೆ. ಇಂದು ಏನು ಅಸೆ ಟುಪ್ಪುಲೆ ಇತ್ತೆ ಯಾನು ಬಾಪ್ತಾದನ ಹೃದಯ ಸಿಂಹಾಸನಾಧಿಕಾರಿ ಆದುಲ್ಲೆ ಬೊಕ್ಕ ಮಸ್ತ್ ಜನ್ಮ ರಾಜ್ಯ ಸಿಂಹಾಸನಾಧಿಕಾರಿ ಆಪೆ. ಈ ಆತ್ಮೀಯ ನಸೆಟುಪ್ಪು ನಿರ್ದವರ ದುಃಖದ ಅಲೆ ಬರ್ರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್: ಬುದ್ಧಿಡು ಒವ್ವೇ ಪ್ರಕಾರದ ಪುದೆ ಉಪ್ಪೆರೆ ಬಲ್ಲಿ ಅಪಗ ಪನೋಡಾಪುಂಡು ಡಬಲ್ ಲೈಟ್ ಪರಿಸ್ತಾ. ಅಚ್ಚ. ಓಂ ಶಾಂತಿ.